ಓಕೆ ನಮಸ್ತೆ ವೀಕ್ಷಕರೇ, ಕೃಷ್ಣ ಜನ್ಮಾಷ್ಟಮಿಯ ಪರ್ಬದ ಒಂಜಿ ಮಾತಾ ವೀಕ್ಷಕರಿಗ್ಲ ಎನ್ನ ಕಡೆ ಹಿಡ್ದು ಬೊಕ ಸ್ಪಂದನ ವಾಹಿನಿ ಕಡೆ ಹಿಡ್ದು ಶುಭಾಶಯಲು. ಸೊ ಅಂಚಾದುಪ್ಪನಾಗ ಇನಿ ಒಂಜಿ ಪರ್ಬ ಮಾತಾ ಇಲ್ಲಡ್ಲ ಗೌಜಿ ಗಮ್ಮತ್ತು ಒಪ್ಪುಂಡು. ಸೊ ಆ ಗೌಜಿ ಗಮ್ಮತ್ತುಡ್ಲ ನಮ್ಮ ಬಿನ್ನೇರ್ನಕುಲು ಇಲ್ಲಡ್ಲ ಒಪ್ಪೇರು. ಸೊ ತಿಂಡಿ ತಿನಸುಲು ಮಸ್ತ್ ಒಪ್ಪುಂಡು. ಅಂಚಾದಿ ಈ ಒಂಜಿ ಪರ್ಬದ ಸ್ಪೆಷಾಲಿಟಿ ಮಸ್ತುಲ್ಲ. ಈ ಪಿಲಿ ವೇಷ ಪನ್ನಾಗ ಮಸ್ತ್ ಖುಷಿ ಆಪುಂಡು. ಆ ಪಿಲಿ ವೇಷ ಪನ್ನಾಗ ಆ ವೇಷ ಪಾಡ್ದು ನಲ್ಪುನ ಆ ತಾಸದ ಸೌಂಡುಗು ಎಂಕ್ಲೆಲ್ಲ ಒಂಜಿ ನಲ್ಪುನ ಒಂಜಿ ಆಸೆ ಎಂಕ್ಲೆಲ್ಲ ಬರ್ಪುಂಡು. ಸೊ ಪಿಲಿ ವೇಷದ ಬಗ್ಗೆ ಒಂಜಿ ಕಾರ್ಯಕ್ರಮ, ಒಂಜಿ ಪಿಲಿ ವೇಷದ ಬಗ್ಗೆ ದಾದಪುರ ಡೀಟೇಲ್ಸ್, ಪಿಲಿ ವೇಷ ತುಂಬು ದಾದಪುರ ಉಂಡು, ಎಂಚ ಕ್ರಮ ಉಂಡು, ಕಂಪ್ಲೀಟ್ ಡೀಟೇಲ್ಸ್ ಎಂಕಲ್ ಕೊರ್ಪಾಯಿ ಒಂಜಿ ಕಾರ್ಯಕ್ರಮಡು. ಸೊ ಹುಲಿ ವೇಷ ಪನ್ಪಿನ ಒಂಜಿ ಕಾರ್ಯಕ್ರಮ, ಒಂಜಿ ಹುಲಿ ವೇಷದ ಒಂಜಿ ಒಳ ನೋಟ ಪನೋಲಿ. ಸೊ ಎಂಕಲ್ ನೊಟ್ಟು ಒಲ್ಲೆರು ನಮ್ಮ ಕಾಡ್ಬೆಟ್ಟು ಅಶೋಕ್ ರಾಜ್. ಈ ಒಂಜಿ ಟೀಮ್ ಏತ್ ಪೂರ ರೆಡಿ ಮಲ್ದೇರು ಈ ಒಂಜಿ ಪಿಲಿ ವೇಷಗೆ, ಈ ಒಂಜಿ ಕೃಷ್ಣ ಜನ್ಮಾಷ್ಟಮಿ ಈ ವರ್ಷದಕ್ಕೆ. ಸೊ ಎನ್ನೊಟ್ಟು ನಿಕ್ಕುಲ್ಲ ಬಲೆ. ಎಂಗಲ್ನೊಟ್ಟಿಗೂ ಕಾಡ್ಬೆಟ್ಟು ಅಶೋಕ್ ರಾಜ್ ಉಲ್ಲೆರು. ಸೊ ಪಿಲಿತ ಬಗ್ಗೆನೇ ಪಾತೆರ್ಗ ನೋಟು ಪಿಲಿ ವೇಷ ಪಾಡುದುಂಬು ವೇಷ ಪಾಡು ಬಕ್ಕ ಏನು ಪೂರ ಆಪುಂಡು ದಾದ ಪೂರ ಉಂಡು ಪೂರ ಕಂಪ್ಲೀಟ್ ಡೀಟೇಲ್ಸ್ ಅರ್ನೋಟ್ರಿ ಪಾತೆರ್ಗ. ಸೊ ನಮಸ್ಕಾರ ಸರ್, ಎಂಚೊಲ್ಲರ್ ಆರಾಮ ಅದೇ. ಓಕೆ, ಸೊ ಇರೇನು ತೂನಾಗ ಇಂಕೊಂಜಿ ರಿಯಲ್ ಪಿಲಿ ಎದುರು ಕುಲ್ಲೆಕ ಹೆಂಗೆ ಫೀಲ್ ಆವನು ದಾದನ್ ಪರಿರೇಗೆ. ಸೊ ಇರೇನು ತೂನಾಗ ಹೆಂಗೆ ಮಸ್ತ್ ಖುಷಿ ಆವನುಂಡು. ಸೊ ಇರ ಮೋನೆಡು ಒಂಜಿ ಪಿಲಿತನ ಲಕ್ಷಣನೇ ಉಂಡು. ಓಕೆ, ಸೊ ಮಲೇಜಿ ಸೊ ಪಿಲಿ ವೇಷ ಪನ್ನಾಗ ಬಾರಿ ಖುಷಿತ ಒಂಜಿ ಈ ಕೃಷ್ಣ ಜನ್ಮಾಷ್ಟಮಿ ಪನ್ನಾಗ ಪಿಲಿಯೇ ಆಯ್ತು ಒಂಜಿ ಮೇನ್ ಇಂಪಾರ್ಟೆಂಟ್. ಸೊ ಇರ್ನ ಟೀಮ್ದ ಬಗ್ಗೆ ಮಸ್ತ್ ಹತ್ತು ಪಾತೆರಡು ಆಪುಂಡು. ಸೊ ಈ ಪಿಲಿ ವೇಷ ಪನ್ನಾಗ ಆಯ್ತು ಒಂಜಿ ಪಾಯಿಂಟ್ ಮಸ್ತೆ ಪಾತೆರಗೊಂಡು. ಸೊ ಪಿಲಿ ವೇಷ ಇರ್ನೊಂಜಿ ಟೀಮ್ ಏತ್ ವರ್ಷೋಡು ಇಂಚಿ ಪಾಡೊಂದಿಲ್ಲ ಸರ್? ಎಂಕ್ಲೊಂಜಿ 30 ವರ್ಷ నుంచి ಪಿಲಿ ವೇಷ ಪಾಡೊಂದಿಲ್ಲ. ಆಂಡ ಎನ್ನನ ಟೀಮ್ ಬಂದು ಬರ್ತದೆ ಒಂದು 27ನೇ ವರ್ಷ ಅಂಡ್. ಓಕೆ, ನನ್ನ 3 ವರ್ಷ ಉಂಡು, ನಾನು 30ಗೆ 3 ವರ್ಷ. ಓಕೆ, ಸೊ ನಾನು 7 ವರ್ಷ ಕಂಟಿನ್ಯೂ ಮಲ್ಪನೆಟ್ಟುಲ್ಲ ಸರ್. ನನ್ನದಾದ ಬಂಡ ಯಾನೊಂಜಿ 5 ಇಯರ್ಸ್ ಮಲ್ಪಗ ಬಂದು. ಓಕೆ, 5 ಇಯರ್ಸ್. ಓಕೆ, ಇದೇನು ಒಂಜಿ ಪಾಯಿಂಟ್ ದಾದ ಪನ್ಪಿನ ಪನ್ನಾಗ ವಾ ಜನಕ್ಲ ಒಂಜಿ ಕಾಡ್ಬೆಟ್ಟು ಪಿಲಿತ ಸೆಟ್ ಪನ್ನಾಗ ಮಸ್ತ್ ಖುಷಿ ಪಡುವೇರು. ಐಕ್ ಹಿಡಿದದ ಅನ್ಪಾರ ಮಸ್ತ್ ಜನಕ್ಲ ಪನೊಂದುಲ್ಲೇರು ಆಕಲ್ ಖಂಡಿತ ಅವು ಖಂಡಿತ ಅಂದು ದೇಪಂಡ ಎಂಕಲ್ನ ಅನಿಸಿಕೆದ ಬಂಡ ಅದ ಅಷ್ಟಮಿ ಬತ್ತಿನದಾಗ ಇತ್ತೆ ದಾದಾಂಡಲ ಒಂಜಿ ಜನಕ್ಲೆಗ್ ಖುಷಿ ಕೊರಡು ಎಂಟರ್ಟೈನ್ಮೆಂಟ್ ಕೊರಡು ಪನ್ಪಿನ ಒಂಜಿ ವಿಷಯ. ಒಂಜಿ ಸರ್ತಿ ಲಾಸ್ಟ್ ಟೈಮ್ ಆಯ್ತಾ ಪೇಜರ್ ಸೋಮಿಲ್ನ ಪರಿಯದಾಗ ಎಂಕಲ್ನ ಟ್ಯಾಬ್ಲೆಟ್ ರಕ್ಕೈತನು ಅವು ದಾದಾತನ ಬಂಡ ಸ್ವಾಮಿಲ್ ಬಂದಾಗ ಕಂಡಬಟ್ಟೆ ಲೇಟ್ ಆಗ್ತದೆ. ಅದ ಮಟ್ಟ ಅವಲ್ಲಿ ಬತ್ತದು ಬೇಗಡ್ ಬತ್ತದು ಕುಲ್ದಿರ ಅಲ್ಪ ಪೂರ ಜಂಕ್ಷನ್ ಜೋಡ್ಗಟ್ಟೆದಲ್ಲಿ ಬತ್ತು ಕುಲ್ದಿರಿ ಸ್ಟಾರ್ಟಿಂಗ್ ಆರ್ ಪಿದಣ್ಣ ಅಲ್ಪ ದಾಲಜ್ಜಿ ಎಂಕಲು ಕರೆಕ್ಟ್ ಅದು 1-3 ಗಂಟೆ ಕಡೆಗೆ ಬತ್ತಿನಕ್ಲು ಎದುರಿಗೆ ಜೋರ್ಗಟ್ಟದ ಫ್ರಂಟ್ ಬರ್ತದೆ ಎಂಕಲ್ನ ಗಾಡಿ ಇಟ್ಟು ಕಂಪ್ಲೀಟ್ ಸ್ಟಂಟ್ಸ್ ಅವು ಒಂದು ಬರ್ಬಾರ್ದು ಎಂಕಲು 1 ಗಂಟೆ ಅಲ್ಪ ಪಿಲಿವೇಷನ್ ಅಂತ ಅಣ್ಣ ಕುಲ್ದಿನಕ್ಲು ಆತು ಖುಷಿ ಆತನು. ಲಾಸ್ಟ್ ಜತ್ತದು ಪೋಯಿನಕ್ಲು ಪೂರ ಕಲ್ಪನ ಅಂತೀರಿ ಶ್ಯಾಮರ ಮರಣಿ ಪರಿಯದಾನೆ ಎಂಕಲ್ ಒಣಸ್ಕೊರ್ನೆಕ್ಕ ಆತು ಮಾರ ಎಂಕಲು ಎದಕ್ಕೆ ಬೈದ ಬಂಡ ಪೇಜರ್ ಸಮಯ ನಾವೇನು ಪರಿಯದೆ ಅಂಚ ಭಾರಿ ಹ್ಯಾಪಿ ಅದು ಕಾತು ಅಂತೀರಿ ಎಂಕಲೆ ಒಣಸ್ಪಂತಿಲ್ಲ ಕಾತು ಮಾರೆ ಭಾರಿ ಆತು ಖುಷಿ ಕೊಡ್ತಾರೆ ಇದು ಬಂದ ಅಂಚ ಬೇತೆ ಟೈಮ್ಲ ಬೈದಿತ್ತೀಜ ಬ್ಯಾಕ್ ಇತ್ತಿರತ್ತೆ ನಾನು ಪಿದಡ್ನಾಗ ಸ್ವಾಮಿ ಪೋಯ್ಬೇಕು ಅವ್ರ ನಾನು ಎಂಕಲು ಆ ಜಂಕ್ಷನ್ ಪತ್ತ ದೀ ಕೂಡ್ಲೆಗ್ ಆಗಲಿಕ್ಕೆ ದಾಲ ಒಂದಿಜ್ಜಿ ಬೋರ್ ಎದಾಗ ಸ್ಟಾರ್ಟ್ ಆಗ್ಬಿಡಿತ್ತು ಅಂಚ ಅವ ಒಂಜಿ ಖುಷಿ.
ಎನ್ನ ಟೀಮ್ ಹಿಡಿತೆ 44 ಸೆಟ್ಟಿಂಗ್ ಬಂದು ಅಂಡೈತೆ ಎಲ್ಲೇ ಒಂಜಿ 30 ಪಿಲಿ ಮಾತ್ರ ಪಾಡು. ಸೊ ಪಿಲಿ ಪಾಡೋದು ಕೆಲವೊಂದು ಕ್ರಮ ಬರುವಂತ ಸರ್ ಕ್ರಮ ನಿಜ ತೂಪಿನ ಬಂಡ ಯಾನು ಎಲ್ಲಪ್ಪನಾಗನೆ ಆ ಕ್ರಮಕ್ಕೂ ಬೈದ ಕಿಂಜಡು ತೊಗೊಂಬಂದಾಗನೆ ಆಗಲು ದೇವಿನ ಫೋಟೋದ ಇದು ಐಕ್ ಭಕ್ತಿ ಮಲ್ತದು ಬಕ್ಕ ಮೀನು ತಿನ್ನಂದೆ ಬಕ್ಕ ಡ್ರಿಂಕ್ಸ್ ಒಂದು ಬರೋದು ಅಲ್ಲಿ ಮಲ್ಪಂದೆ ಶುದ್ಧೋಡು ಕೆಲವು ದಿನ ಕುಲ್ದು ಪಿಲಿಕ್ಕೆ ಕುಲ್ಲು ಅನ್ನೋದಾಗ ಆಗಲು ಲೋಭನದ ಅಂಚಿನ ಪಾಡ್ದು ದೇವರಿಗೆ ಕೈ ಮುಗಿದು ಮಾತ್ರ ಎಡ್ಡೆ ಹೊಡ್ ಬಂದ ನಟನೊಂದು ಮಲ್ತದು ಕಾರ್ಯಕ್ರಮ ಸ್ಟಾರ್ಟ್ ಮಲ್ಪೇದು ಅಂಚ. ಓಕೆ ಇದೆ ಕೆಲವು ಪಿಲಿಕ್ ಒಂಜಿ ಪರಕೆಗೋಸ್ಕರ ಪಾಡುವೆರು ಅವು ಎಂಚ ಸರ್ ಇತ್ತ ಕೆಲವು ಜನಕ್ಕೆ ಪರಕೆಗೋಸ್ಕರ ಎಂಕ್ಲು ಪಿಲಿ ಪಾಡೊಂದುಲ್ಲ ಅವು ಎಂಕ್ ಹೆಚ್ಚ ಗೊತ್ತಾಯ್ತು ಮಂಡ ಯಾನು ಕಿನ್ನಿಗುಳಿ ಒಂಜಿ 2 ವರ್ಷ ಇತ್ತೆ ಕಿನ್ನಿಗುಳಿ ಅಲ್ಪ ಮಂಡ ಕಟೀಲಿಡು ನವರಾತ್ರಿಗೆ ಪಿಲಿವೇಶಲ್ ಬರ್ಪಿನ ಪಿಲಿವೇಶಲ್ ಬಂದಾಗ ಒಂಜಿ ಸೆಟ್ ಬರ್ಪುಂಡು ಅಂಡ್ ಕೆಲವು ಒರೆ ಸಿಂಗಲ್ ಒಂದು ಮಲ್ತು ದುಪ್ಪೇರು ಪಂಡ ಅಗಲು ಇಲ್ಲದ ಅಗಲು ಪಂಡ ದುಪ್ಪೇರು ಜೋಕ್ಲೆಗ್ ಕಿಂಜಡೆ ಒಂದು ಆಯ್ ಕೂಡ್ಲೆಗ್ ಹುಷಾರು ಪೂಜಿ ಜ್ವರ ಬರ್ಪುಂಡು ಮಲೇರಿಯಾ ಇಂಚಿನ ಬರೋ ಜ್ವರ ಬರೋದು ಇತ್ತಿನದಾಗ ಅಪ್ಪ ಮೇನಗಲು ದಿನಾಲ ಜ್ವರಕ್ಕೆ ಮರ್ದುಕೊಂಡು ಕಮ್ಮಿ ಅದಾಗ ದೇವಿ ನಡೆ ಲೆತ್ತಂಬತ್ತದ ಯಾನು ಪಿಲಿ ಪಾಡ್ಪವೆ ಬಂದಾಗಲು ಪರಕೆ ಬರ್ಪಂತಾರೆ ಅಂಚ ಕಟೀಲ್ ಸುತ್ತಮುತ್ತ ಎರಡೇರು ಆಯ್ಕೆ ಪರಕೆದನೆ ಪಿಲಿಗಳು ಜಾಸ್ತಿ ಮೂಲ ದುಂಬು ಇತ್ತಂಡು ಅವು ಕಡಿಮೆ ಅವನು ಬತ್ತನು ಅಂಚ. ಈ ಸತಿ ಏನ್ ಚಾನಲ್ ಮಲ್ತು ಪಾಡುಡು ಅಂತ ಅಂಚೆ ಕೆಲವು ಜನ ಇಡಕ್ಕೆ ಬರುವೇರು ಹೆಂಗಲಿ ಈ ಸತಿ ಏನ್ ಚಾನಲ್ ಮಲ್ತು ಈ ರೇಂಜ್ ಸಪೋರ್ಟ್ ಮಾಡ್ಬೋದು ಸರ್ ಅಂಚಿನ ಜನಕ್ಕೆ ತೂಲೆ ಯಾನ್ ಸುಮಾರು ಸತಿ ತೂತೆ ಮಾತ ಕೊಟ್ಟಿಲ್ಲ ತೂತೆ ಇದು ಓ ಸೆಟ್ ಪೋಲೆ ಅವಲೊಂಜಿ 25 ಟೊಪ್ಪಿ 25 ಚಡ್ಡಿ ಅಥವಾ ಒಂಜಿ 30 ಟೊಪ್ಪಿ 30 ಚಡ್ಡಿ ಅವು ಎರೆಗೆ ಸೆಟ್ಟಿಂಗ್ ಬಂದು ಅಯಾಗೆ ಬಂದು ತೂದು ಅಳತೆ ಮಲ್ತದು ಒಂದು ಮಲ್ದು ಗೊತ್ತಾ ಇತ್ತೆ ಏನು ಮಲ್ಪೆಡ್ದು ಒಂದುಲ್ಲೆ ಸುಮಾರು ಸಮಯದಂಚಿ ದಾದ ಬಂಡ ಒಂಜಿ ಚಡ್ಡಿ ಆಗ ಟೊಪ್ಪಿ ಜಟ್ಟಿ ಬಕ ಆಗ ಒಂಜಿ ಮಾಲೆ ಒಂದು ಸರದ ಮಾಲೆ ಒಂದು ಸರದ ಪ್ಲಾಸ್ಟಿಕ್ ಸೇರಿದು ಮಾಲೆ ಆಯ ಪಿಲ್ ನೆಲ್ಪರೆ ಗೊತ್ತೊಂದಿನ ಆಗ್ಲ ಮಾಲೆ ಎಡ್ಡೆ ಒಂಜಿ ಕ್ಯಾಪ್ಟನ್ಗಳ ಮಾಲೆ ಒಂಜಿ ಕೊಂಜಿ ತೂವರೆ ಕೊಂಜ ಒಂದು ಊತ ಮಾಲೆ ಪುರ ಹತ್ತು ಎನ್ನ ಅನಿಸಿಕೆ ಪುರ ಅಂಚತ್ತು ಈ ಮಾಲೆ ಒಂದು ಬ್ಯಾಜ್ ಮೆಡ್ಲ್ ಮುಂದೆ ಬರ ಕೊರ್ಪಿ ನೋಡು ಒಂಜಿ ಎಡ್ಡೆ ಗೇಮರ್ ಇಂಚೆಂಚ ಬಂದು ಕೊರಡು ಇತ್ತೆ ಅರಸಲ್ ನಕಲು ತುಂಬ ಕುಸ್ತಿ ಅವು ಒಂದು ಬರ ಮಲ್ಪ ಹೋಗಿರ್ತಾರೆ ಮೈಸೂರು ದಸರಾಡು ಬರ ಅಂಚಿಂದ ಮಲ್ತಾರೆ ಕುಸ್ತಿ ಒಂದು ಕೊರ್ಪೇರಿ ಇಂಚ ಕೊರ್ಪೇರಿ ಇತ್ತೆ ಪೂರಕಲ್ಲ ನಮ್ಮ ಲೈನ್ಗೆ ಖಾಲಿ ಚಡ್ಡಿಡು ಕುಸ್ತಿ ಎಲ್ಲ ಒಂದಿ ಕೂಡಲೇ ಪೂರಕಲೆಲ್ಲ ಕುರ್ರೆಗೆ ಹಾಪಣ ಎನ್ನಬ್ರ ಅನಿಸಿಕೆಲ್ ಪುರ ಇಂಚನೆ ಏನ ಅಂಚೆ ಹೆಂಗೆ ಗೊತ್ತು ಇವಾಗ ಜಾಸ್ತಿ ಅದು ಅವು ಮಲ್ಪನಾಗ ಅಂಚನೆ ಮಲ್ಪಡು ಏ ರಿಯಲ್ ಹೀರೋ ಯಾನಿತ್ತೆ ಈ ಜನ ಫಿಲ್ಮ್ ಅಂಚಿಂಚೆ ಬಂದುಂಡು ಎನ್ನ ಮನಸ್ಸು ಒಂಜಿ ಆಸೆ ಉಂಟು ದಾದ ಗೊತ್ತುಂಡೆ ನಮ್ಮ ಕರ್ನಾಟಕ ಕಡೆಗೆ ಎತ್ತದು ಒಂಜಿ ರಿಯಲ್ ಹೀರೋಸ್ ಬಂದು ಆಯ್ತು ಫಿಲ್ಮ್ ನೋಡು ಡ್ಯಾನ್ಸಿಂಗ್ ಉಪ್ಪಡು ಫೈಟ್ ಇಪ್ಪಡು ಎಂಚಿನ ಉಪ್ಪಡು ಆಕಲ್ ನಮ್ಮ ನಾಡೋಡು ಏರು ನಿಜವಾದ ಒಂಜಿ ನಂಗೆ ಪುದರ್ ಮಲ್ದಿನ ಏರು ಬಾಡಿ ಬಿಲ್ಡರ್ ಕರ್ನಾಟಕದ ಬಾಡಿ ಬಿಲ್ಡರ್ ಏರು ಅಥವಾ ನಮ್ಮ ಕರ್ನಾಟಕ ಮಲ್ಪಣತೆ ಕನ್ನಡ ಒಂದು ಮಲ್ಪಣ ತುಳು ಮಲ್ಪಣ ನಮ್ಮ ಊರ್ದವಲ್ಲ ಇಡೆ ಇದು ತುಳುತ ಪಿಕ್ಚರ್ ಗೆಪ್ಪುಂಡ ನಮ್ಮ ಊರ್ದವಲ್ಲ ನಮ್ಮ ಊರು ಏರು ಮಾರ ಡ್ಯಾನ್ಸರ್ ఆయనే ಸ್ಟೇಜ್ ಒಂದು ಡ್ಯಾನ್ಸ್ ಮಲ್ಪಡು ಫೈಟರ್ ರಿಯಲ್ ಫೈಟರ್ ఆయనే ಮಲ್ಪಡು ಐಕೊಂಜಿ ಬೆಲೆ ಐತೆ ಬ್ರೂಸ್ಲಿ ಒಂಜಿ ಫೈಟರ್ ಬುಡ್ಲೈತೆ ಏನಾಡ ಒಂಜಿ ಚಾಕ ಬಿಸತಿ ಕುರ್ನ ಏನ್ ಪೂರ ಪಂಡ ಎಂಕ್ ಅಂಚಪುರ ಏನ್ ನನಗೆ ಬಾಜಿ ಬೇಜಾರ ಎಂಕ್ ಮಲ್ಪಗ ಪೂರ ನಮ್ಮ ಕಾಸಿಗೆ ದೊಡ್ಡಗೋಸ್ಕರ ಆ್ಯಕ್ಟಿಂಗ್ ಮಲ್ಪ ಒಂದು ಪೂರ ಮಲ್ಪಗ ಇತ್ತೆ ಮಲ್ಲ ಹೀರೋನಕ್ಲು ಹೆಂಗೆ ಕೆಲವೊಂದು ಪಿಕ್ಚರ್ ಬರ್ತವ ನನಗೆ ಹೆಂಗೆ ಭಾರಿ ಬೇಜಾರಪ್ಪು ದಯಕ್ಕೆ ಬಂದು ನಾನು ಆಜನೇ ಕ್ಲಾಸ್ ಕರೆಕ್ಟೇ ಕಲ್ತೈತಿ ಒಂದು ಪಿಲಿತೈಕೆ ಸೇರುಂಡು ಆಜನೇ ಕ್ಲಾಸ್ ಹಿಡಿದು ಸ್ಟಾರ್ಟ್ ಮಾಡಿದೆ ಕರೆಕ್ಟೇ ಒಂದು ಮಲ್ಪರೆ ಬರ್ತಾರೆ ಬರೋದು ಬೆಚ್ಚ ಪೊಯ್ಯೋಡು ಒಂದು ಮಲ್ಪನು ಜಲ್ಲಿ ಗುದ್ದನು ಬಕ್ಕ ಇಂಚನೆ ಪಜ್ಜಿ ಮೀನು ತಿನ್ಪಿನಿ ಇಂಚೆ ಪೀರಿಯಡ್ ಬರೋ ಪೂರ ಮಲ್ದೆ ಅವು ಕಾಡಿನ ರಾಜ ಅಮ್ಮನ ಪ್ರಭಾಕರ ಪಿಕ್ಚರ್ ಒಂದು ಬರೋದು ಅಟ್ಲೀಸ್ಟ್ ఆయన ಬಾಡಿ ಗಿಡಿ ಅಂಚೆ ಶೇಪ್ ಗಿಪ್ ಇತ್ತು ಒಂದು ವಿಚಾರಲ್ಲಿ ಮನ್ಪಿನಿ ಅಂಡ್ ఆయన ಉದರ್ ಬಂದ್ರೆ ಬಾಬುಜಿ ಅಂದೆ ಬಣ್ಣ ಕರೆಕ್ಟೆ ತೂನಗ ಕರೆಕ್ಟೆದ ಒಂದನಗ ಯಾನು ಬಕ್ಕಲ ಎಡ್ಡೆ ತೂಡ್ ಬಂದು ಎಡ್ಡೆ ಫೈಟರ್ ಬರ ತೂಡು ಒಂದು ಜಾಕಿ ಚೇನ್ ಮಕ್ಕಳೇನು ತುಂಬ ಇದೆ ವ್ಯಾಂಡಮ್ ಪೂರಗಲ್ನ ಅವೇ ರೀತಿದಾದ ವಿಚಾರ ಹಾಕೊಂಡು ಬಂಡ ಇತ್ತೆ ನಮ್ಮ ಊರದ ಮೊಗಲ್ ನವಲೆ ಉಲ್ಲೈತೆ ಬ್ರೂಸ್ಲಿನ ಮೆಗ್ಗೆ ನಕಲಿ ಅಕ್ಲು ಮಕ್ಕಳು ಬ್ರೂಸ್ಲಿ ಕಲ್ಪ ಬರ್ಪಂದು ಎನ್ನಗ ఆయన ವಿರೋಧಿ ನಕಲು ಉಪ್ಪೇರು ಅಕ್ಕುಲ್ಲ ಇಡೀ ನಮ್ಮ ಇಂಡಿಯಾನು ಇದು ಟೋಟಲಿ ವರ್ಲ್ಡ್ ಏರ್ ಫೈಟರ್ ಅಂಚಿಂಚಿ ನಾಡೋ ಬತ್ತೇರು ಬಂದಣ್ಣ ನಮ್ಮ ಕರ್ನಾಟಕದಾಗ ಸೀದಾ ಬತ್ತೇರು ಬಂದಣ್ಣ ನಮ್ಮ ಹೀರೋ ನಕಲು ಪುದರ್ ಬಂದು ಮಸ್ತ್ ಜನ ಉಳ್ಳೇರು ಅಕಲು ಒಂಜಿ ದೊಂಕಿ ನೆಲ ದೊಂಕಿ ಕೂಡಲೇ ಎದುರ್ದಕಲು ಎಡಮರ ಅಟ್ಟೇರು ಎಂಕ ಅಕಲ್ ತೆಲ್ಪರಲೇರು ನಮ್ಮ ಮಗಳಿಗೆ ದಾದ ಬಂಡ ಇಂಚಿನ ಅಕಲು ರಿಯಲ್ ಫೈಟ್ ಎಂಚ ಮಲ್ಪು ದಾ ಸಂಗತಿ ಪಂಡದೆ ಬ್ರೂಸ್ಲಿ ಮೆಗ್ಗೆ ಐತೆ ಎಂಕ ಹಾಕೊಂಡು ಬಂಡ ನಮ್ಮ ಅಗೇಸ್ಟ್ ಪಾಡಿದೆ ಹಾಕೊಂಡು ಯಾನು ಎಂಚ ಕಲ್ಪಡು ದಾ ಸಂಗತಿ ಬಂದು ಆ ಫಿಲ್ಮ್ ಹೊಡಿತೆ ಎಂಕಲು ಕರೆಕ್ಟೇ
ಇಂಪ್ರೆಸ್ ಆದಿನ ಬಣ್ಣ ಕಡೆ ಬ್ರೂಸ್ ಲೀಡೋಸ್ಕರ ಇಂಚೆ ಬಂದು ಅಂಚನೆವರೆಗೆ ಗುಂದಿಪ್ಪುಣು ಒಂಚಿ ಕಂಪೇರ್ ಮಲ್ತಂಡ ಪಿಲಿಕ್ ಈ ಜನ್ಮಾಷ್ಟಮಿಗೆ ಅಷ್ಟಮಿಗೆ ಚೌತಿಗೆ ಮಸ್ತ್ ಪಿಲಿತ ಇತ್ತೊಂದು ಚೂರು ಕಮ್ಮಿ ಅವನು ಐಕ್ ದಾದ ಅನ್ಪರೀರಿ ಐಕ್ ದಾದ ಬಂಡ ಆಯ್ತಾ ನಿಜವಾದ್ಲ ಒಂಜಿ ಪಿಲಿವೇಶ ಸಟ್ ಮಲ್ಪನ್ ಬಂಡ ಅವು ಇತ್ತ ದುಬಾರಿ ಆತನು ಇತ್ತವರಿಗೆ ಹಿಮ್ಮೇಳ ತಗಲು ಬರ್ಪೇರು ಅಗ್ಲ ಒಂಜಿ 5 ತಾಸು ಬಕ್ಕ ಒಂಜಿ ಡೋಲು ಅಕಲ್ನ ಪ್ರೈಸ್ ಎತ್ಕೇನಿ ಕೊಡ್ಲಿ ಅಕಲ್ 45,000 ಬನ್ಪೇರು ಒಂದು ದಿನ ಗೊತ್ತಂಡೆ ಇತ್ತ ಅವೇನು ಬೇರೆ ಮಲ್ಪೋಡು ನಮ್ಮ ಒಂಜಿ ಪೇಂಟರ್ ಇತ್ತ ಅಕ್ಕಲು ಕಲಾವಿದನ ಆಗೋದು ಅದು ಜೇರಂಚ ಬೇತಾಗ ಪೇಂಟರ್ ಅಕ್ಕಲು 1,200 ಹಿಡಿದು 1,500 ರೂಪಾಯಿ ಮಟ್ಟ ಒಂದು ಮಲ್ಪೇರು ಓರಿಯಾಗ ಗೊತ್ತಂಡೆ ಅಕಲ್ ಒಂಜಿ 20 ಪಿಲಿ ಪಾಡುವೇರಡ ಇರೆಗೆ ಕಡಿಮೆ 30,000 ರೂಪಾಯಿ ಅಗಲಿಗೆ ಪೋಪುಂಡು ಅಂಚನೆ ಮಸ್ತ್ ಒಂದುಂಡು ಹೌದಾದ ಕಲೆಕ್ಷನ್ ಆಪುಜಿ ಅಗಲಿ ಆತ ಕಲೆಕ್ಷನ್ ಮಲ್ಪರೆಗೆ ಆಪುಜಿ ಪಂಡ ಕೊರ್ಪಿನಗಲ್ ಮನಸ್ಸಗಲು ಉಲ್ಲೇರು ಪಿಲಿ ನಲ್ಪೋಡ ಅಂಚೆ ಬಂದು ಕಲೆಕ್ಷನ್ ಆಂಡ್ಲ ಅವರಿಗೆ ಪೋಯಿನೇ ಒಂದು ಕಮ್ಮಿ ಆಡ್ ಮಾರ ಒಂದು ಎಂಕಲೆಗೆ ಬಡ್ಚಿ ಬಂದು ಬಂದ್ಬಿ ಇಂಚಾಪುಣ ಅಂಚ ಹಾಕಲಿ ಬಕ್ಕಲ ತಿಕ್ಕುಜೇರು ನಾವು ಗೆತೊಂಡ ಕೊರನೇತ್ ಗೆತೊಂಡ ಓಕೆ ಇಜ್ರ ಇಂಚ ಅಂಚೆ ಒಂಜಿ ವಿಚಾರ ಉಂಡು ಯಾನು ಪಿಲಿ ವರ್ಷ ಒಂದು ಸಾಧಾರಣ 10 ವರ್ಷ ಪೇರಡು ಒಂದು ಸೆಟ್ ದೊಡ್ಡ ಕುಡ್ಲಾಡು ಪೋದಿತ್ತೆ ಇಂಚೆನೆ ತಿರ್ಗಂದು ಪೋದಿತ್ತೆ ತಿರ್ಗಂದು ಪೋದಾಯ್ಕೊಳ್ಳಿ ಒಂಜಿ ಬಕ್ಕ ಏರಿಯಾ ಮನದನೆ ಅಂಗಲೊಂಟು ಇತ್ತೇನೆ ಮನದನೆ ಇಂಚ ಬಂದಾಗ ಕೆಲವಿಲ್ಲದಾಗಲಿಕ್ಕೆ ಇರಂತೆ ಅದು ನಮ್ಮ ಇಲ್ಲಾಗ ದೇಗ ಬೈಜಾರು ಮಾರ ಅಡಿಗಲು ದೇಗ ಬೈಜಾರು ಅಂದು ಪಂಡ ಅಕಲ್ ಒಂಜಿ ಭಾವನೆ ತಗೊಂಡ್ರೆ ಹತ್ತು ಪಿಲಿ ನಂಕ್ ದೇವಿ ನಮ್ಮ ಇಲ್ಲ ಬತ್ತೋಲು ಗೊತ್ತಾಂಡೆ ದೇವಿ ನಮ್ಮ ಇಲ್ಲಾಗ ಬತ್ತೋಲು ಇತ್ತು ಶಾರದೆ ಬರ್ಪೇರು ಲಕ್ಷ್ಮಿ ಬರ್ಪೇರು ಪೂರ ಬರ್ಪೇರು ಅಂಚ ಈ ದೇವಿ ಯಾಪ ಬರ್ಪೇರು ಪಿಲಿವೇಶ ಪಾಡಿಗುಳ್ಳಿ ದೇವಿನ ವಾಹನ ನಮ್ಮಡೆ ಬತ್ತಂದು ಬರೋಡು ಅಂಚಿದೆಲ್ಲ ಬತ್ತೇರು ಎನ್ನ ಇಲ್ಲ ಬುಡಿಯಾರ ತನಿಗ್ಲು ಆ ಒಂಜಿ ಒಂದು ಬರ್ಪುಂಡು ಅಣ್ಣ ಮೂಲ ಅಂಚತ್ತು ತಾಸೆ ಅವಲಿಕೇನಿ ಕೂಡ್ಲಿಗೆ ಇಂಚಿದೆಲ್ಲಡು ಬಾಕಿಲ್ ಪಾಡ್ದನು ಅಂಚಿದೆಲ್ಲಡು ಬಾಕಿಲ್ ಪಾಡ್ದನು ಈತೆ ವ್ಯತ್ಯಾಸ ಉಡುಪಿಗ್ಲ ಒಂದೇಕ್ಲ ವ್ಯತ್ಯಾಸ ಐತೆ ಓಕೆ ಯಾನು ಎಕಡೆ ಒಂದೊಂಜಿ ಪಿಲಿನ್ ತೋಂದಿತ್ತೆ ಈರೇ ಮಲ್ದಿನತೆ ಅಂದು ಒಂಜಿ 7 ದಿನ ಒಂಜಿ 2 ಗಂಟೆ ವರ್ಕ್ ಮಲ್ದಿಂದು ಫುಲ್ ಫೈಬರ್ ಫೈಬರ್ ಮಾಡಿ ಮಲ್ಪಡೋದು ತುಂಬ ಆಸೆ ಇತ್ತು ನಿಂಗೆ ಆಮೇಲೆ ಒಂದು ಅರ್ಜೆಂಟ್ ಇತ್ತೆ ಫಿನಿಶ್ ಆತಜಿ ಒಂದು ರಪ್ಪ ಒಂದು ಇತ್ತೆ ಉಂತುಲೆ ಆ್ಯಕ್ಚುಲಿ ಫೈಬರ್ದ ಮಿತ್ತು ಒಂಚೂರು ಫರ್ದ ಟಚ್ ಬರೋ ನೆಟ್ ಅವು ದೇಪಣ್ಣ ಇನ್ನು ಒಂಚೂರು ಬೇತೆಗಳು ಬರೋ ಒಂದು ಮಲ್ಪನ ಇಂಕ್ ಇನ್ನು ಅಷ್ಟಮಿ ದೊಡ್ಡ ಮಂಡೆ ಬರೋದಿವನ ಒಂದೆಲ್ಲ ದಿವೋಡ್ ಬಂದು ಇತ್ತು ಬಕ್ಕ ಇಂಚಿನ ಇಂಕ್ ಏರ್ಲ ಆರ್ಡರ್ ಮಲ್ತಿರಡ ಏನ ಮನಸ್ಸು ಬೇತೆ ಇತ್ತುಂಡು ಗೊತ್ತಜ್ಜೆ ಅಂಚಿನ ಯಾನು ಏನೆಲ್ಲ ಮಾಡೆಲ್ ಗಿಡಲ್ ಮಲ್ತು ಕೊರಗೆ ತಯಾರಿಲ್ಲ ಏನು ಒಂದೈತೆ ಒಂದು 7 ದಿನ ಅಲ್ಲಿ 2 ಗಂಟೆ ಮಧ್ಯಾಹ್ನ 2 ಗಂಟೆ ಹಿಡಿದು 4 ಗಂಟೆ ಮಟ್ಟ ಏನು ವರ್ಕ್ ಮಲ್ದಿನ ಒಂದು ಅಂಚ ಅಂದ್ ಶೋಕ ಅವರ ನೆಕ್ ಮೀಸೆ ಆತಜಿ ಒಂದು ಪರ ಫಿನಿಶ್ ಆತಜಿ ಅವನ್ನೆಲ್ಲ ಫಿನಿಶ್ ಆತಜಿ ಅಂಚ ಸರ್ ಒಂಜಿ ಕಿಂಜ ಬ್ರೇಕ್ ಎತ್ತನ್ಗ ಬ್ರೇಕ್ ಆಯ್ಬೇಕು ನಲ್ಲ ಬಾತರಿಗೆ ಓಕೆ ವೀಕ್ಷಕರೇ ಇದೊಂಜಿ ಕಿಂಜ ಬ್ರೇಕ್ ಆಯ್ಬೇಕ ಕುಡಪಿರ ವೀಕ್ಷಕರೇ ಬ್ರೇಕ್ ಹಿಡಿದ್ಬೇಕ ಸ್ವಾಗತ ಸರ್ ಹೆಂಗ್ಲಿ ಕಣಿಸಿ ಪಾತ್ರ ನಿಂತ ಇದ್ದ ಬಗ್ಗೆನೆ ಆ್ಯಂಡ್ ಲಾಸ್ಟ್ ಒಂಜಿ ಪಾಯಿಂಟ್ ದಾತ ಬಂದಾಗ ಈರ್ನ ಶಿಷ್ಯನಾಗ್ಲುಳ್ಳೇರಿ ಸೊ ಈರ್ ನನ್ನ 8 ವರ್ಷ ಮಲ್ಪರು ಅವಂಕ್ಲೆಲ್ಲ ಗೊತ್ತುಜಿ ಈರ್ 40 ವರ್ಷ ಮಲ್ಪೋಡು ಇನ್ನ ಪಿಲಿ ಕಾಡ್ಬೆಟ್ಟು ಪಿಲಿ ಬಂದಾಗ ಭಾರಿ ಖುಷಿ ಒಂಜಿ ಸುದ್ದಿ ಬನ್ನಿ ಸೊ ಲಾಸ್ಟ್ ಒಂಜಿ ಜನಕ್ಲಿಗೆ ದಾದ ಮಲ್ಪರು ಇರ್ನ ಒಂಜಿ ಟೀಮ್ದ ಬಗ್ಗೆ ಎನ್ನ ಟೀಮ್ದ ಬಗ್ಗೆ ಪನ್ಪಿನೊಂಡ ಎನ್ನ ಟೀಮ್ ಎಡ್ಡೆಡ್ಡೆ ಜವಣಿರಲ್ಲೇರು ಎನ್ನ ಶಿಷ್ಯನಗಳು ಟಾಪ್ ಉಲ್ಲೇರು ಯಾಕಂದರೆ ನನ್ನೆಲ್ಲ ಒಂದು ಟಾಪ್ ಮಲ್ತದೊಂದು ಮಲ್ಪೋಡು ಕಾಡುಬೆಟ್ಟದ ಪುದರ್ಲ ಒರೆಯೋಡು ಎನ್ನ ಪುದರ್ಲ ಒರೆಯೋಡು ಒಂದು ಅಶೋಕ್ ಕಾಡುಬಿಟ್ಟಿದೆ 6ನೇ ಟೀಮ್ ಮಾರಿ ಅಕಲನೇ ಶಿಷ್ಯನಗಳು ಪನ್ಪಿನ ಪುದರ್ ಒರೆಯೋಡು ಬಂದು ಮಾತೆಲ್ಲ ಪನ್ಪಿ ಬಕ್ಕ ಸೆಕೆಂಡ್ರಿ ಅದು ಪನ್ಪಿನಿ ಕೆಲವು ಜನ ಎನ್ನದು ಪರೆಯವು ಪಿಲಿವೇಶ ಪಾಡ್ನ ಒಂಜಿ ಚೀಪವು ಕಮ್ಮಿ ಪಂದು ಎನ್ನದು ಪರೆಯವು ಈತೆ ಮೂಲ ಅವು ನಮ್ಮ ಜಾನಪದ ಕಲೆವು ಈತೆ ಯಕ್ಷಗಾನ ಮಲ್ಪೇರು ಐಕ್ ಭಯಂಕರ ಪ್ರೋತ್ಸಾಹ ಉಂಡು ಅವೇನೇರ್ಲ ಕಮ್ಮಿ ಬಂದೇನು ಜೇರು ಗೊತ್ತಾಜೆ ಉಂದಲ ಒಂಜಿ ಅಂಚನೆ ಪತಂಬೋಡು ಇತ್ತೆ ಯಕ್ಷಗಾನ ಭರತನಾಟ್ಯ ಡ್ಯಾನ್ಸ್ ಇತ್ತ ಡ್ಯಾನ್ಸ್ ಮಲ್ಲ ಕಾಂಪಿಟೇಷನ್ಸ್ ಪೂರ ಆಪುಂಡು ಅಂಜಿ ಪೂರ ಆಪುಂಡು ಪೂರ ಒಂದು ಆಪುಂಡು ನಾಟಕ ಪೂರ ಒಂದು ಐಕ್ ಪೂರ ಹೋಪ್ಸುಪ್ಪುಂಡು ಪಿಲಿ ಪಾಡ್ನ ಪಂಡೈತೆ ಹಿಮ್ಮೇಳ ಅವನಮ್ಮನ ವೈಪುಂಡು 4 ಪೆಜ್ಜ ಪಾಡ್ಗ ಒಂದು ಆಪುಂಡು ನಂಗೆ ಇದನ್ನು ಮತ್ತೆ ಏನೋ ಮ್ಯೂಸಿಕ್ ಪೂರ ಪಾಡಿಗಳು ಎಂಚೆ ನಲ್ಪುಂಡುದುಲೆ ಅಂಚೆನೆ ಒಂಜಿ ಪಿಲಿವೇಶಕ್ಕೆ ಸಪೋರ್ಟ್ ಮಲ್ಪ್ಲೆ ಪ್ರತಿ ವರ್ಷ ಸಪೋರ್ಟ್ ಮಲ್ಪ್ಲೆ
ಮಾತೆರ್ಲ ಪಿಲಿಪಾಡ್ಲೆ ಎರನೆಲ್ಲ ಮರ್ಯಾದೆ ಕಮ್ಮಿ ಆಪುಜಿ ದಾಲ ಆಪುಜಿ ಪಿಲಿಪಾಡ್ದು ಒಂಜಿ ಗ್ರೇಟ್ ನಮ್ಮ ಒಂಜಿ 2 ದಿನ ಒಂಜಿ ಖುಷಿ ಅಥವಾ ಒಂದೇ ದಿನ ಪಾಡ್ಲೆ ಒಂಜಿ ಗಲಿಗೆ ಪಾಡ್ಲೆ ಒಂಜಿ ನಲ್ಪ್ಲೆ ಖುಷಿ ಮಲ್ಪ್ಲೆ ಅವು ನನಲಾತು ಬರೋಡು ಮಾತಾ ಜನಲು ನಲ್ಪೊಡು ಎಂಜಾಯ್ ಮಲ್ಪೊಡು ಓರಿಯೋಡು ಖಂಡಿತ ಪೂರವೇನ ಎಂಜಾಯ್ ಮಲ್ಪೋರು ನಿಕ್ಲು ಒಂದೆಲ್ಲ ಒಂಜಿ ಎಂಜಾಯ್ ಮಲ್ಪಲೆ ಬಂದು ನಾನು ಐತಿ ಮಸ್ತ್ ಖುಷಿ ಅಂಡಿ ಪಾತಿರ್ದು ಟೈಮ್ ಕೊರ್ನಿಕ್ಲೆ ಮಸ್ತ್ ಥ್ಯಾಂಕ್ಸ್ ಓಕೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ನಮಸ್ತೆ ಮೇಡಮ್. ನಮಸ್ತೆ. ಓಕೆ, ಕಾರ್ಯಕ್ರಮಕ್ಕೆ ಇರೆಗ್ಲ ಸ್ವಾಗತ. ಥ್ಯಾಂಕ್ ಯು ಸೊ ಮಚ್. ಕರಾವಳಿದ ಒಂಜಿ ಪೊಣ್ಣು ಪಿಲಿ ಬಂದು ಬಾರಿ ಫೇಮಸ್ ಆಯರ್ ಅಂದತೆ. ಓಕೆ, ಸೊ ಇರ್ನ ಪಿಲಿತ್ತ ಒಂಜಿ ಡ್ಯಾನ್ಸ್ ವಿಡಿಯೋಸ್ ಯೂಟ್ಯೂಬ್ ಫೇಸ್ಬುಕ್ ವಾಟ್ಸಪ್ ವೈರಲ್ ಆಂಡ್ ಐಕೆರೆಗೆ ಒಂದು ಜಾಸ್ತಿ ಫೇಮ್ ಲತ್ತಿಕ್ಕಣ ಅಂದತೆ. ಎಕ್ಸಾಕ್ಟ್ಲಿ ಹಂದಂದ. ಓಕೆ, ಸೊ ಎಂಚಾಂಡ್ ಇರೆಗೆ ಒಂಜಿ ಫೀಲ್ ಆಕ್ಚುಲಿ ಉಂದೆ ನಾನು ಫಸ್ಟ್ ಟೈಮ್ 5 years ಇಪ್ಪನಾಗ ಕೃಷ್ಣಮಠ ಸ್ಟೇಜ್ ಪೊಣ್ಣುಲ್ ನೈಟ್ ಡ್ಯಾನ್ಸ್ ಮಂದಿನ ಪಂಡೆ ಯಾನ್ ಬೊಕ ಎನ್ನ ಸಿಸ್ಟರ್. ಸೊ ಅಂಚ ಮಂತ ಅವಾಯ್ ಬೊಕ ಒಂದು 5th 6th ಸ್ಟ್ಯಾಂಡರ್ಡ್ ಬನ್ನದಾದ ಮಲ್ತೊಂದಿತ್ತೇರ್ ಪಂಡ ನಿಖಿಲನ ಮಲ್ಲಾಯಿನಿ ನಲ್ಪೆರೆಜ್ಜಿ ಓವರೆಗೆ ಜಾನ್ ಪನೊಂದಿತ್ತೆ ಅಮ್ಮ ಯಾನ್ಲ ಪೋಪೆ ಟೀಮ್ ದೊಟ್ಟು ಎಂಕಲ್ಲ ಟೀಮ್ ಎಲ್ಲಿಯೊಡ್ದು ತೋಂದಿಲ್ಲ ಎಲ್ಲಿಯಪ್ಪನಾಗ ಒಂಜಿ 2 ವರ್ಷ ಬುಡಿಯರು 5th 6th ಬನ್ನಾಗ ಫುಲ್ ಕಂಡೀಷನ್ ಇಜ್ಜಿ ನಿಕ್ ಪೋವರೆಜ್ಜಿ ಮಲ್ಲಾಯರ್ ಆಂಟಿನ ಎಂಕಲ್ಲ ಇಲ್ಲಡಂಚ ಸಪೋರ್ಟ್ ಇತ್ತನ್ ಅಂಡ್ ಬ್ಯಾಕ್ ತೆಕ್ಕಲ್ ಪೂರ ಪಂಡಿಷನ್ ಎಂಚಿನ ಪೊಣ್ಣುಲ್ಲ ನಲ್ಪೊಡು ಆಕ್ಚುಲಿ ಅಕಲ್ ದಾಯ ಪನ್ಪಿನ್ ಪಂಡ ಪೊಣ್ಣುಲ್ ದಾಯಗ್ ನಲ್ಪೊಡು ಒಂಜಿ ಎನ್ನ ಅಂದಾಜಿದ ಪ್ರಕಾರ ಮಸ್ತ್ ಸ್ಟಾಮಿನಾ ಬೋರ್ಡ್ ಉಂದು ಟೈಗರ್ ಡ್ಯಾನ್ಸ್ ಮನ್ಪೆರೆ ಆ ಒಂಜಿ ಎನರ್ಜಿ ಆ ಪೊಂಡ್ಲೆಗ್ ಇಪ್ಪಂದು ಪನ್ಪಿನ ಒಂಜಿ ಅಗಲ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಪಂಡ ಪೊಣ್ಣುಲ್ ಇಲ್ಲದ ಉಳ್ಳೈಡೆ ಕುಲ್ಲೊಡು ನಲ್ಪೆರೆ ಬಲ್ಲಿ ಅಂಚಿನ ಪುರ ಇತ್ತಿನ ದುಂಬು ಅವೇನೆ ಕ್ಯಾರಿ ಮಂತೊಂದು ಬತ್ತಿತ್ತೇರು ಬಟ್ ಇತ್ತೆ ಅಂಚ ಪುರ ದಾಲೆಜ್ಜಿ ಆಂಡ್ಲ ಹಿಡಿದು ನಮ್ಮ ಒಯ್ಕಲ ಕಮ್ಮಿ ಇದ್ದ ಆಕ್ಚುಲಿ ಅಕ್ಲಿಡ್ದು ಜಾಸ್ತಿಯೇ ಸ್ಟಾಮಿನಾ ಉಂಡು ಅತೆ ಮಲ್ಪೊಲಿ ಬೊಕ ಅವೇನ್ ತೋಸ್ಪದ್ಲ ಕೊಡ್ತಾನೆ ಇತ್ತೆ ಮಸ್ತ್ ಟೀಮ್ಲ ಉಂಡು ಪೊಣ್ಣುಲ್ಲಾನೆ. ಸೊ ಐ ಆಮ್ ರಿಯಲಿ ಹ್ಯಾಪಿ. ಮೇ ಬಿ ಬೊಕ ಬಾಡಿ ಪೇಂಟ್ ಮನ್ಪೆರೆಗುಂಡು ಆ ಒಂಜಿ ಉದ್ದೇಶಗೋಸ್ಕರ ಅಂಚ ಬಂದು ಬೊಡ್ಚಿ ನಮಕ್ ಡ್ರೆಸ್ ಪಾಡ್ದು ಮನ್ಪೊಲಿ ಅತೆ ಕಾಸ್ಟ್ಯೂಮ್ ಪಾಡ್ದು ಪ್ರಾಪರ್ ಇತ್ತೆ ಅಟ್ ಪ್ರೆಸೆಂಟ್ ಆ್ಯಂಡ್ ವಿಜಿ ಅದ್ ರಾಜ್ ಮ್ಯೂಸಿಕ್ ವರ್ಕ್ ಮಂತಂದುರ್ಲೆ ಬೊಕ್ಕ ಸೀರಿಯಲ್ ಇತ್ತೆ ರೀಸೆಂಟ್ ಅದ ಅವೇನ್ ಕ್ವಿಟ್ ಮಂತ್ ಆ್ಯಂಡ್ ಸೀರಿಯಲ್ ಬೊಕ್ಕ ಏನ್ ಮಾಸ್ತಿ ಗುಡಿ ಅವೇ ಪೂರ ತೂದುಪ್ಪರ್ ಫಿಲ್ಮ್ ಅಂದೆ ಅವಾಯ್ ಬೊಕ್ಕ ಇಂಡಿಯನ್ ರಿಯಾಲಿಟಿ ಶೋ ಹೆಂಗ್ ಮಸ್ತ್ ಫೇಮ್ ಪತ ಮತ್ತು ಪೂರ್ಣಿ ಪಂಡ ಇಂಡಿಯನ್ ರಿಯಾಲಿಟಿ ಶೋ ಆ್ಯಂಡ್ ಇಂಡಿಯನ್ ರಿಯಾಲಿಟಿ ಶೋ ತಿಕ್ಕರೆಗ್ ಕಾರಣ ಒಂದೇ ಟೈಗರ್ ಡ್ಯಾನ್ಸ್ ದಾಯಕ್ ಪಂಡ
ಅಪಗ ಪೂರ ನಲ್ತೊಂದಿತ್ತಿನ ಮುಲ್ಪ ಮಾತ್ರ ತೂದು ಜನಕ್ಕುಲ್ ಪೋಂದಿತ್ತೆರ ಆ ಒಂಜಿ ಪೊಣ್ಣು ಎಡ್ಡೆ ನಲ್ತೊಂದಿತ್ತೆರ ಒಂದು ಏರ್ಪಂದು ಗೊತ್ತುಜ್ಜಿ ಅನ್ನೋನ್ ಪರ್ಸನ್ ಯೂಟ್ಯೂಬ್ ಅಪ್ಲೋಡ್ ಮಂತೀನಿ ಒಂಜಿ ಶೂಟ್ ಮಂತದ ಯಾನ್ ಸೆಕೆಂಡ್ ಪ್ಯೂಡ್ ಉಪ್ಪನ ವಿಡಿಯೋ ಆ ವಿಡಿಯೋ ಫುಲ್ ವೈರಲ್ ಆಯ್ನಿ ಅವಾಯ್ ಬೊಕ ಏನ್ ಆಡಿಷನ್ ಪೋದುಪ್ಪನ ಇಂಚೆಂಚೆ ಎಂಕ್ ಟೈಗರ್ ಡ್ಯಾನ್ಸ್ ಬರ್ಪುಂಡು ನಿಕ್ಲಿ ಚೆಕ್ಔಟ್ ಮನ್ಪೊಲಿ ಬೋರ್ಡ್ ಯೂಟ್ಯೂಬ್ ತೂವಲ್ಲಿ ಅಕ್ಲು ತೂವನ ಲ್ಯಾಕ್ಸ್ ಟುಗೆದರ್ ವ್ಯೂಸ್ ಇತ್ತನ ತೈಕ್ ಸೊ ಅಕ್ಲಿಗೆ ಒಂಜಿ ಇಂಟ್ರೆಸ್ಟಿಂಗ್ ಅದು ಏನಂದೆ ತೊಂದಿರ ಆಕ್ಚುಲಿ ಈ ರಿಯಾಲಿಟಿ ಶೋಡ್ ಪೂರ ನಮ್ಮ ಒಂಜಿ ಇನ್ಫ್ಲುಯೆನ್ಸ್ ಇಪ್ಪಂದೆ ಪೂರ ಆ ಎಂಟರ್ ಕೊರ್ರೆ ಆಪುನನೆ ಇಜ್ಜಿ ಅಲ್ಲ ಒಂಜಿ ETV ಕನ್ನಡ ಪೂರ ನ್ಯಾಷನಲ್ ಚಾನಲ್ಗೆ ಪಿರೌಡ್ ಡೈರೆಕ್ಟರ್ಸ್ ಆವಡ್ ಪ್ರೊಡ್ಯೂಸರ್ಸ್ ಆವಡ್ ಉಂದೆನ್ ಕಲ್ನ ರಿಲೇಟಿವ್ ಮಾರೆ ದೆತ್ತೊನ್ಲೆ ಪಂಡ ದೆತ್ತೊನ್ ಬೇರೆ ಉಂದಕ್ಲು ಆಡಿಷನ್ ಮನ್ಪುಂದಾದ ಬಂಡ ಒಂಜಿ ಪೊಕ್ಕಡೆ ಫೇಮ್ ಸೇಕೆ ಒಂಜಿ ಮಂತ್ ಬಿಟ್ಪೇರ್ ಸೊ ಎನ್ನ ಕರ್ಲಿ ಹೇರ್ ಒಂಜಿ ಡಿಫ್ರೆಂಟ್ ಉಂಡು ಒಂಜಿ ಶೋಕ್ ಒಂಜಿ ಡಿಫ್ರೆಂಟ್ ಲುಕ್ ತಿಕ್ಕಡ್ ಬಂದು ಕೆಲವು ಜನ ಪೊಣ್ಣುಲು ಸ್ಟ್ರೈಟ್ನಿಂಗ್ ಪನ್ನ ಮಾರ್ಯ ಮಸ್ತ್ ಇಷ್ಟ ಇರು ಅಂಚಿನ ಫೀಲ್ ಬೈಚರಿ ಸ್ಟ್ರೈಟ್ನಿಂಗ್ ಮಲ್ಪ ಯಬ್ಬ ಎಂಕ್ ಬತ್ತಿತ್ತು ಎನ್ ಸೆಕೆಂಡ್ ಪ್ಯೂ ಪೋನಾಗ ಪುರದಾದ ಬಂಡ ಕುಜಲ್ ಬುರ್ದು ಪೋರೆ ಅಜ್ಜಿ ಕಟನ್ ಪೋರೆ ಪೂರಕುಲ್ಲ ಸ್ಟ್ರೈಟ್ನಿಂಗ್ ಪೂರ ಮನ್ ಪೆರೆ ಶುರು ಮಂದರೆ ಏನ್ ಬತ್ತ ಪಂಡೆ ಡ್ಯಾಡಿ ಕಾಸ್ ಕೊರ್ಲೆ ಹಿಂಗ್ ಸ್ಟ್ರೈಟ್ನಿಂಗ್ ಮನ್ಪೋಡು ಈ ಮಿನಿ ಸ್ಟ್ರೈಟ್ನಿಂಗ್ ಮಂತಡ ಇಲ್ಲದಲ್ಲ ಕಾರ್ದಿವರೆ ಅಜ್ಜಿ ಬಂಡೆ ಯಾನ್ ಬೇಕದ ಅದನ್ ಪುರ ಎಂಕಲ್ ಅಣ್ಣನ ಕಳ್ದ ಪುರ ಎನ್ನ ಬರ್ಡೇ ದಿನ ಪುರ ಕಲೆಕ್ಟ್ ಮಂತ ಡ್ಯಾಡಿ ಪನ್ನಂದೇನೆ ಪೋದು ಸ್ಟ್ರೈಟ್ನಿಂಗ್ ಬಂದು ಬತ್ತೆ ಯಾನ್ ಎಡ್ಡೆನೆ ತೋಜಿದ್ದು ಎಂಕೆ ಬೇಜಾರಂಡು ಒಂದು ಸ್ಟ್ರೈಟ್ ಇಲ್ಲ ಆತ ಜಿಂಚಿಡು ಕಾರ್ಲಿಲ್ಲ ಅಜ್ಜಿ ಒಟ್ರಾಶೆ ಅಂಡು ನೆಟೆ ಬತ್ತು ಇಲ್ಲಡ್ಕೊಲ್ಗಿನ ಡ್ಯಾಡಿ ಬಂಡೇರು ಯಾನ್ ನಿಂಡ ಪಾತಿರು ಜಿ ಅನ್ನ ಮೋನೆಲ್ಲ ತೂ ಓಡ್ಚಿ ಬಂದು ಅಕಲ್ ಬಂಡೆ ಸ್ಟ್ರೈಟ್ನಿಂಗ್ ಮನ್ಪದ ನನ್ನ ಎಣ್ಣೆ ಪುರ ಪಾಡ್ರಜ್ಜಿ ಬಂದು ಎಂಕು ಮರ್ಲೇರ್ಲಕ್ಕ ಅದು ಬತ್ತಿನ ರಪರಪ ಎಣ್ಣೆನೆ ಪಾಡಿನ ಕರ್ಲಿ ಆವಡುವಾರ ಒಂದು ದಾದ ಮೇಂಟೈನ್ ಬಂತ ದಾಲಜ್ಜಿ ಬೊಕ್ಕ ಕಟ್ ಮಂತೊಂಬತ್ತೈತೆ ಲಾಂಗ್ ಬತ್ತಿನಕ್ಕ ಬೊಕ್ಕ ಬುಡಿಯೆ ಅಂಚನೆ ಪೋಂಡ ಓಕೆ ಇರ್ ಸ್ಟ್ರೈಟಿಂಗ್ ಮಲ್ಪೋಜಿ ದಯ ಬಂಡ ಇರ್ ಪೆಲ್ಲಿ ನಲ್ತಾರಟ ಕುಜಲ್ ಇರ್ ರೈಸ್ ರೈಸ್ ಆರು ಮಸ್ತ್ ಸಪೋರ್ಟ್ ಪಂಡ ಅರ್ನಾಥ್ ಸಪೋರ್ಟ್ ಎಂಕಿ ಯಾಪಲೆ ನೆನು ಓಕೆ ಯಾನ್ ಮಸ್ತ್ ಲಕ್ಕಿ ಯಾರೇನ್ ಪಡೆಯರೆ ಪಂದ್ ಇತ್ತೆ ಒಂಜಿ ಸ್ವಿಮ್ಮಿಂಗ್ ಗೊತ್ತು ಡ್ಯಾಡಿ ಎಂಕ್ ಕಲ್ಪೋಡು ಪಂಡ ಯಾನ್ ಪಂಡೆ ಇಂಡಿಯನ್ ಪೋನ ಅಕ್ಲಿ ಪಂಡೆ ಸ್ವಿಮ್ಮಿಂಗ್ ಟಾಸ್ಕ್ ಪೂರ ಪುಣೆ ಯಾನ್ ನೀರ್ದ ಎಂಕ್ ಪೋಡಿಗೆ ಅಮ್ಮ ಪೋಡಿಗೆ ಎಟ್ಟದಿತ್ತು ದಾದ ಪಂಡ ಇನ್ನ ಜಾತ ಕೊಡಿ ಏನಾಡಲ್ಲ ನೀರು ಪೋಂಡ ಏನಾಡ ಅಂದಂದು ಏನಾಡಲ್ಲ ಪ್ರಾಬ್ಲಮ್ ಅಪ್ಪುಂಡು ಐ ಕ್ಯಾನ್ ಓಕೆ ಡ್ಯಾಡಿ ಬಂಡೇರು ಓಕೆ ಸ್ವಿಮ್ಮಿಂಗ್ ಕಪ್ಪಾಪೆ ಅಪ್ಪನ ಒಂಜಿ ಕೆಲಸ ಅಲ್ಪ ಕಪ್ಪಾಲೆ ಒಂಜಿ ಮಾಲಿಂಗೇಶ್ವರದ ಕೆರೆ ಅಲ್ಪ ನೀಂದೆರೆಗಿಜ್ಜಿ ಎರೆಗ್ಲ ಕೊರ್ಪುಜೆರ್ ಪರ್ಮಿಷನ್ ಅಲ್ಪ ಬಟ್ರೆಡ ಪುರ ಪಾತಿರ್ದು ಡ್ಯಾಡಿ ಇಂಚೆಂಚ ಪುರ ಇಂಡಿಯನ್ ರಿಯಾಲಿಟಿ ಶೋ ಉಂಡು ಏರಾ 4 ಜನ ಮಲ್ಪೆದ ಮಲಮಲ್ಲ ಸ್ವಿಮ್ಮರ್ಸ್ ಲೆತ್ತ ಮತ್ತದು ಉಂತದೇರು ಅಕಲ್ ರೋಪ್ ಪೂರ ಪಾಡ್ದು ಜಂಪ್ ಮಲ್ಪಲೆ ಬನ್ಪೇರು ಆರ್ ಮಸ್ತ್ ಪೇಷನ್ಸ್ ದ ಜನ ಏರಾನಲ್ಲ 4 hours ಯಾನ್ ನೀರಿಗೆ ಜೈದಿನೆಜ್ಜಿ ಆರು ಫುಲ್ ಎಂಕ್ ಪಂಡ ಸಪೋರ್ಟ್ ಮಂತಂದ್ರೆ ದಾಲಾಪುಜಿ ತುಲ ಮುಕುಲು ಇಂಚೆಂಚ ಅಲ್ಪ ನೀರಡು ಬೂರ್ದಂಗ್ಲಿ ಬೀಚಡ್ 4 ಅಂಚೇನೆ ದೆರ್ತೊಂಬೈ ದಿನಗಲಿ ನಿನ್ನೆ ಈತ್ಕಿಂಜ ಜೀವನ್ ದೆರ್ತಿಂಚ ಲಕ್ಕ ದಕ್ಕು ಜರ ಜಂಪ್ ಮಲ್ಪು ಯಾನ್ ಆವ್ ಡ್ಯಾಡಿ ಉಂತ್ಲೆ 5 ನಿಮಿಷ ಉಂತ್ಲೆ 10 ನಿಮಿಷ ಉಂತ್ಲೆ ನೀರಿಗೆ ಜೈದಿನೆಜ್ಜಿ 4 hours ಉಂಡು ಅಂಚಡ ಅಮ್ಮ ಕಲ್ಕುನು ಬೊಚ್ಚಿ ಮರೈತಿ ಅವು ಡೀಪ್ ಉಂಡು ಬಲ ಬೊಕ್ಕ ಪೂರ ವೇಸ್ಟ್ ಆಗ 4 ಜನಕ್ಕೂ ಬತ್ತಿನಲ್ಲ ವೇಸ್ಟ್ ಕೂಡ ಅಲ್ತಿರ್ದು ಪಿರ ಬತ್ತ ಅಂಚ ದಾದ ಬೋರ್ಡ್ ಪಂಡಲ ಮಸ್ತ್ ಸಪೋರ್ಟ್ ಅಂದ ಸೊ ಇದು ಮೇಡಮ್ ಒಂಜಿ ಪ್ರಶ್ನೆ ಇದು ಒಂಜಿ ಪಿಲಿತ್ತ ಒಂಜಿ ಬೇಷರ್ ಪಾಡ್ದೆ ಪೇಂಟ್ ಮಲ್ತದೆ ನಲ್ಪರಗ ಒಂಜಿ ಚಾನ್ಸ್ ಸಿಕ್ಕಡಿ ನಲ್ಪ ನಲ್ತೊಂದುಲ್ಲ ಇತ್ತೆ ಆಲ್ರೆಡಿ ನಲ್ತೊಂದುಲ್ಲ ಆಕ್ಚುಲಿ ಮೊರಣಿ ಇಂಚಪಗೋ ಬೋಡಣ ಎನ್ನ ಇನ್ಸ್ಟಾಗ್ರಾಮ್ ಚೆಕ್ ಮನ್ಪೊಲಿ ಪಂಡ ವೇಷ ಡ್ರೆಸ್ ಪಾಡ್ದು ನಲ್ತಿನತ್ಯಾನ ಓನ್ಲಿ ಸ್ಪೋರ್ಟ್ಸ್ ಬ್ರಾ ಪಾಡ್ದು ಶಾರ್ಟ್ಸ್ ಪಾಡ್ದು ಫುಲ್ ಬಾಡಿ ಪೇಂಟ್ ಮಂತದ್ದು ಸಿದ್ದರಾಮಯ್ಯ ಅಕಲ್ನ ಫೋಕಸ್ ಚಾನಲ್ ಅವು ಪೊಣ್ಣುಲ್ನ ಥೀಮ್ದ ಇದು ಮಂತಿರತ್ತೆ ಅಪ್ಪಾಗ ಓಕೆ ಲೇಡೀಸ್ ಒಯ್ಕ್ಲ ಪಿರವ್ ಇಜ್ಜಿರು ಪೊಣ್ಣುಲ್ನ ಗಂಡು ಕಲೆ ಆಯ್ನ ಈ ಟೈಗರ್ ಡ್ಯಾನ್ಸ್ನ ಸುಷ್ಮಾ ರಾಜ್ ಪಣ್ಣದ ಊರುಡ್ದು ಬತ್ತದ ಮಂತೊಂದುಲ್ಲೆ ಪಂಡ ಅರ್ನ ಎದುರುಡ್ಲ ಒಂಜಿ ಶೋ ಕೊರಿಯಾನ ಆ್ಯಂಡ್ ಆಲ್ರೆಡಿ ಮಂತೊಂದುಲ್ಲೆ ಅವು ಮಲ ಜೀವ ಐತದ ಬಂಜಿ ಪುರಿ ಐತದ ಡಬಲ್ ಟಮಿ ಇತ್ತಂಡ ಅವು ಆಡ್ ತೋಜುನ್ ಪೊಣ್ಲೆಕ್ ಬೊಕ ಫಿಟ್ ಆದಿತ್ತಂಡ ಅವು ದಾಲ ಆಡ್ ತೋಜ್ ಓಕೆ ಓಕೆ ಎರಡೊಂಜಿ ಲಾಸ್ಟ್ ಒಂಜಿ ಪ್ರಶ್ನೆ ದಾದ ಬಂದಾಗ ಈ ಪಿಲಿ ವೇಷ ದುಂಬುಗು ಬಗ್ಗೆ ಇದ್ದೆಗ್ ಕಂಪೇರ್ ಮಾಡ್ತಾನೆ ಒಂಚೂರು ಕಮ್ಮಿ ಆಗ ಬರೋದುಂಡು
ನನ್ನ ಈ ಪಿಲಿ ವೇಷ ಅಂಚಿನ ಬರೋ ಒರಿಯುಡುನ್ನ ಅಂಡ ಇರ್ನೋ ಇಂಚಿ ಪಾತ್ರ ದಾದ ಪನ್ಪ ಲಾಸ್ಟ್ ಕೊಂಚ ವೀಕ್ಷಕರಿಗೆ ಓಕೆ ಯಾನ್ ಪನ್ಪುನೀತೆ ಲೈಕ್ ಈ ಇತ್ತೆ ದಾದ ಮಂತೊಂದುಲ್ಲೇರ್ ಪಂಡ ಪಿಲಿ ವೇಷ ಯಾಂತೂ ಇಲಕ್ಕ ಓಕೆ ಕ್ಯಾನ್ಸರ್ ಪೇಷಂಟ್ ನಕ್ಲಿಗೆ ಕಾಸು ಡೊನೇಟ್ ಮನ್ಪೆರೆ ಎಂಕಲ್ ಪಿಲಿ ಪಾಡೊಂದುಲ್ಲ ಕೆಲವೇರೆ ಓಕೆ ಹಾರ್ಟ್ ಪೇಷಂಟ್ ನಕ್ಲಿಗೆ ಡೊನೇಟ್ ಮನ್ಪೆರೆ ಒಂದು ದಾಯಕ್ ಸಾಂಸ್ಕೃತಿಕ ಕಲೆ ನಮ್ಮ ಒಂದೇನು ಒರಿಪರೆಗೋಸ್ಕರ ಜನಕ್ಲಿಗೆ ಫನ್ ಕೊಡ್ರೆಗೋಸ್ಕರ ನಮ್ಮ ಮನ್ಪೋಡು ನಮ್ಮ ದಾನದ ಪುದರ್ ಬತ್ತುಂಡ ಅವು ಯಾನ್ ಪನ್ಪ ಇಟ್ ವೋಂಟ್ ಬಿ ಗುಡ್ ಆಕ್ಚುಲಿ ಪಿಲಿವೇಷದ ಒಂದು ಟೀಮ್ ಲಕ್ಕರೆಗೆ ತುಂಬ ಬಂಗೊಂಡು ಆ್ಯಂಡ್ ಒರಿಯ ಲೀಡರ್ ಉಪ್ಪೆ ಅಕಲ್ನ ಒಂದು ಪ್ರಿಪರೇಷನ್ಗೆ ಆಲ್ಮೋಸ್ಟ್ 1 lakh ಮುಟ ಖರ್ಚು ಉಂಡು 3 days ದ ಫುಡ್ ಅವಡ್ ಬೊಕ ಅಕಲ್ನ ಪಿರೋಡ್ ತಿರ್ಗುನ ಜನಕ್ಲೆಗ್ ಒಣಸ್ ಅವು ಒಂದು ಮೇಂಟೆನೆನ್ಸ್ ಪಿಲಿತ ರೋಮ ಅವಡ್ ಜಟ್ಟಿ ಟೊಪ್ಪಿ ಮಸ್ತ್ ಖರ್ಚು ಉಂಡು ಸೊ ನಮ್ಮ ಇಂಚ ಕ್ಯಾನ್ಸರ್ ಪೇಷಂಟ್ ಪೂರ ಪನ್ಕಿನ ಅಕಲ್ ದಾದ ಅನ್ಪೇರು ದೊಡ್ಡ ಕೊರ್ಪಿನ ದಾನಿಲ್ ದಾದ ಅನ್ಪೇರು ಅಕ್ಲೆ ಕೊರ್ಪೇರು ಓ ಪಾಪದ ಅಕ್ಲೆ ಕೊರ್ಪೇರು ಆಕ್ಚುಲಿ ಅವು ಫ್ಯಾಕ್ಟ್ ದಾದ ಒಪ್ಪು ಮೊಕಲ್ ಕ್ಯಾನ್ಸರ್ ಪೇಷಂಟ್ ನಕ್ಲಿಗೆ ಕೊರ್ಪುಜರೆ ರೇಗ್ಲ ಕೊರ್ಪುಜರೆ ಒಕ್ಕಡೆ ದಾಯಕ್ ಫೇಕ್ ಮಂತ್ ಮನ್ಪೋಡು ಓಕೆ ಎಂಟರ್ಟೈನ್ಮೆಂಟ್ಗೋಸ್ಕರ ಮಂತೊಂದುಲ್ಲ ಎಕ್ಸಾಕ್ಟ್ಲಿ ಹಾಳಾಪುಂಡು ಸೊ ಮಾತೆರ್ಲ ಓಕೆ ಪಂಡ ಫಸ್ಟ್ ಒಂಜಿ ಸ್ಮಾಲ್ ಛದ್ಮ ವೇಷೋಡು ರಕ್ಕಸೆ ಪಾಡ್ದು ಎಂಕಲ್ ಅರೆಗ್ ಡೊನೇಟ್ ಮಂದಲ್ಲ ಕಿಡ್ನಿ ದಕ್ಲೆಗ್ ಇತ್ತೆ ಪಿಲಿ ವೇಷೋಡು ಶುರು ಮಂದೆರ್ ಸೊ ಅಂಚ ಮನ್ಪೊರ್ಚಿ ಇರ್ಲ ಒಂದು ಕಲೆನು ಎಂಟರ್ಟೈನ್ ಆದ್ದೆ ತೊನ್ಲೆ ಸೊ ದಾಯೆ ಸುಳ್ಳು ಪಂದ್ ಅಕಲ್ನ ಪುದರ್ ಪಂದ್ ನಮ್ಮದೈತೆ ನೋಡ್ ಪಂದ್ಯ ಅನ್ನ ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಸುಷ್ಮಾ ಮೇಡಮ್ ಅದಾದ ಪನ್ನಗ ಎರಡ ಪಾತ್ಯರ್ಯ ಮಸ್ತ್ ಆಯ್ತ ಬಗ್ಗೆ ಇರ್ನ ಒಂದು ಟೈಮ್ ಎಂಗ್ಲೆ ಕೊರಿಯರ್ ಓಕೆ ನನ್ನ ನೆಕ್ಸ್ಟ್ ಇಯರ್ ಗ್ಯಾರಂಟಿ ಕೂಡ ಒಂದ್ಸತಿ ಇಂಟರ್ವ್ಯೂ ಮಾಡ್ಕೋ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಥ್ಯಾಂಕ್ಸ್ ಅ ಲಾಟ್ ಹ್ಯಾವ್ ಅ ಗುಡ್ ಡೇ ಥ್ಯಾಂಕ್ ಯು ಓಕೆ ವೀಕ್ಷಕರಿಗೆ ಎನ್ನೊಟ್ಟು ಕುಡಂಜಿ ಪಿಲಿಲುಂಡು ಓಕೆ ಮೂಲಂಜಿ ಪಿಲಿ ಉಂಡು ಸೊ ಜಾಸ್ತಿ ಡೀಟೇಲ್ಸ್ ಕೊರ್ಕ ಒಂದು ಕಿಂಜ ಬ್ರೇಕ್ ಎತ್ತನ ನನ್ನದು ಓಕೆ ಬ್ರೇಕ್ ಬ್ರೇಕ್ ಹಿಡ್ಬೇಕಾ ಬಕ್ಕ ಕಾರ್ಯಕ್ರಮಕ್ಕೂ ಸ್ವಾಗತ.
ಅಶೋಕ್ ಸರ್ ಇದು ಏನು ಚಾ ಒಂದು ನೀರಿಗೆ ಮೇಯ್ಪರ ಉರಿಯ ಒಂದು ದಯಕ್ ಪಂಡ ಮಾತೆರ್ಲ ಪಿಲಿವೇಶ್ ಪಾಡ್ವೇರು ಪೇಂಟ್ಲ ಪಾಡ್ವೇರು ಅಂಡ್ ಹೆಚ್ಚಿನಕಲು ಪೂರ ಎನಮಲ್ ಪೇಂಟ್ ಪಾಡ್ದೈತೆ ಮಿತ್ತು ರೋಮ ಪಾಡ್ವೇರು ಒಂದು ಎಂಕಲ್ ಕಾರ್ ಸ್ಪ್ರೇ ಮಲ್ಪಾತೆ ಅವು ಆಸ್ಪ ಪೇಂಟ್ ಪಾಡ್ನು ಅವು ಟಿನ್ನರ್ ಮಿಕ್ಸಿಂಗ್ ಟರ್ಪಂಡ್ ಏನತ್ತು ಅಂಚಸ್ತದ ಭಯಂಕರ ಒಂದು ಕಂತಿಲಕ್ಕ ಒಂದು ಉರಿಯ ಒಂದು ಇಪ್ಪುಂಡು ಅಂಚ ಸೊ ಒಂದು ರೋಮ ಒಯ್ತ ಬಲ್ಲೆ ಒಂದು ಕುರಿತ ರೋಮ ಒಂದು ಮೂಲ್ಪರ ತಿಕ್ಕುಜಿ ಒಂದು ನಮ್ಮ ಘಟ್ಟದ ಮಿತ್ತಡು ಕಣಪ ಹೊಡಾಪುಂಡು ಅವು ಬಾರಿ ದುಬಾರಿ ಉಂಡು ಮೂಲಿಗರು ಒಂಜಿ ವೇಳೆ ಕೆಜಿ ಮೀನಿಗೆ ಎತ್ತು ಮೀನು ಉಂಡು ಉಂಡತಿ ಮೂಲು ಪಂಡ್ರೆ ಸಾಧ್ಯನೇ ಜೇರ್ಲ ನಮ್ಮನ್ನೇ 10,000 ರೂಪಾಯಿಗೆ ಎತ್ತಂಬೇರು 10,000 ಜಾಸ್ತಿ ಅಂದ್ ಕಡಿಮೆ ಬಣ್ಣ 10,000 ರೂಪಾಯಿಗೆ ಎತ್ತ 1 kg ಕುರಿತ ತೂವರೆ ಸಿಂಪಲ್ ಕುರಿತ ರೋಮ ಪಡೋರು ಅಂಚ ಬಕ್ಕ ಪಿಲಿ ವೇಷ ಒಂಜಿ ಮಾಲ್ಪಡಲ್ಲ ಇದು ಹೆಚ್ಚಿನ ಕಲ್ನ ಪ್ರೈಸ್ ಬರ್ತದು 1,600 ರೂಪಾಯಿ ಮನ್ಪೇರು ಬಕ್ಕ 100 ರೂಪಾಯಿ ಕಮ್ಮಿ ಅಂತ 1,500 ರೂಪಾಯಿ ಐತೆ ಮಿನಿಮಮ್ ಅಂಚ ಸೊ ಇದೊಂದು ರೋಮ ಈ ಪೇಂಟ್ದ ಮಿತ್ ಪಾಡ್ದಬೇಕು ಅವು ಮಸ್ತ್ ಟೈಟ್ ಆಪ್ನ ಅಂದದೆ ಅಂದ ಒಂಜೆ ಕೊಂಚ ಅಂಟುಂಡತೆ ಅಂಟುಂಡು ಇತ್ತೆ ಅಂಟದ ಜಿಡ ಮೇಲೆ ಮೇಲೆ ಧೂಳ್ದಲ್ಲ ಕುಲ್ದು ಇದು ನೆತ್ತ ಮೇಲೆ ಅಗೇನ್ ಕೂಡ ಎಂಕ್ಲು ಸ್ಪ್ರೇ ಉಂಡು ಕೂಡ ಪೇಂಟ್ ಸ್ಪ್ರೇ ಮಲ್ಪ ಅದಾಗ ಒಂಜೆ ಕೊಂಚ ಟಚ್ ಆಪಿನ್ ಇತ್ತೆ ಇಡೆಗೆ ನಮ್ಮ ಬರೆ ಪಾಡ್ನತ್ತು ನಾನು ಅಗೇನ್ ಕೂಡ ನೆತ್ತ ಮೇಲೆ ಸ್ಪ್ರೇ ಉಂಡು ಅಲ್ತಿರ್ಬೇಕ ಒಂದು ಮಲ್ಪ ಅಂಚ ಓಕೆ ಸರ್ ಇತ್ತೆ ಈ ಪೇಂಟ್ ಈ ಒಂಜಿ ಪೇಂಟ್ ಒಂಜಿ ಡಿಫ್ರೆಂಟ್ ಪೇಂಟ್ ಅಂದೈತೆ ಬೇತೆ ಪಿಲಿಕ್ ಪಾಡ್ನಡ್ದು ಇರ್ ಮಾತ್ರ ಪಾಡ್ನ ಅಥವಾ ಮೂಲ ಎಂಚ ಮೂಲು ಪಾಡ್ವೇರು ಕೆಲವರು ಉಳ್ಳೇರು ಅವು ಸ್ಟೇಜಿಗೆ ಬರ ಒಂದು ಮಲ್ಪನಾಗ ಬರ್ಪೇರು ಬಕ ಎಲ್ಲ ಎಂಕ್ಲು ಕೃಷ್ಣ ಮಾಡಕ್ಕೆ ಬರಬಾರ ಒಂದು ಮಲ್ಪೇರು ಇದು ಜೋಕ್ಲೆಗ್ ಅದು ಬಂಡ ಆಗಲಿಗೆ ಎಕ್ಸಾಮ್ ಬರಪ್ಪುಂಡು ಇದು ಜೋಕ್ಲು ಎಕ್ಸಾಮ್ ಇಲ್ಲ ದೇಪಂಡ ಹೆಚ್ಚಿನಕಲು ಎಂದು ಪರೆಯವು ಜೋಕ್ಲೇನ್ ಬರ ಪಾಡದ ಮಗಳಿಗೆ ಹೆಚ್ಚು ದುಂಬುದ ಕೆಲವು ಪಾತ್ರ ಜನಕಲು ಇರೋದು ಅದು ಬಂಡ ಜೋಕ್ಲೇನ್ ಪಾಡ್ದು ಕಾಸು ಮಲ್ಪೇರು ಬಂದ್ಪೇರು ಒಂದು ಕಾಸು ಮಲ್ಪನ ಅತ್ತೆ ಹತ್ತು ಜೋಕ್ಲ ಇಂಟ್ರೆಸ್ಟ್ ಪರಬೇರ್ಲ ಪಿಲಿವೇಶ ಪಾಡ್ನಾಗ ನಲ್ಪೇರು ಒಟ್ಟಾರೆ ಬಂದು ಎಂಕಲ್ಲ ಪಾಡ ಉಮೇದು ಬರ್ಪುಂಡು ಆ ಜೋಕುಲು ನಿದ್ರಣೆ ಮಲ್ಪುಜ ಇದ್ರ ಪಕ್ಕ ನೆಕ್ಸ್ಟ್ ಪೇಂಟ್ ಕೂಡ ಪಾಡ್ರಂಡ ಕೂಡ ವಾಪಸ್ ಪಾಡ್ರ ಅವು ಎಂಚ ಬೇತೆ ಬೇತೆ ಕಂಪ್ರೆಷರ್ ಸ್ಪ್ರೇ ಮಲ್ಪರಂಡ ಇದು ಒಂದು ಈ ಪೇಂಟ್ ಮಸ್ತ್ ಎಫೆಕ್ಟಿವ್ ಉಂಡ ಇರ್ನ ಲೆಕ್ಕೋಡು ಎಡ್ಡ ಉಂಡು ಒಂದು ಅಣ್ಣದಲ್ಲ ಹೆಲ್ತ್ ಇದೆಲ್ಲ ಪ್ರಾಬ್ಲಮ್ ಉಂಡ ಹೆಲ್ತ್ಗೆಲ್ಲ ಪ್ರಾಬ್ಲಮ್ ಉಂಡು ಕೆಲವು ಒಂಚೂರು ಪೇಂಟ್ ಗೆಪ್ಪನಾಗ ಒಂಚೂರು ಮಲ್ತಂಡ ಅವು ಪಕ್ಕೆ ಬರ್ಪುಂಡ ಆಯ್ತು ಅವಳ ಟಿನ್ನರ್ ಪಾಡದಿನ ಪಕ್ಕೆ ಬರ್ಪುಂಡ ಹೆಚ್ಚಿನ ಕಲಿಗೆ ಅಂಚ ಜೋಕ್ಲೆಗೆ ಇಂಕ್ಲ ಐಕ್ಯ ಪಾಡು ದೇಪಂಡು ಅಗ್ಲ ಎಕ್ಸಾಮ್ ಪ್ರಾಂಚ ಚಿಪ್ಪುಂಡು ಅದಾಗ ಒಂದೇನು ಪಾಡಿ ಕೊಡ್ಲಿಕ್ಕೆ ಉಂದಾಪುಂಡು ತುಲೆ ಇರು ಅಗಲು ಬೇಗನೆ ಪೇಂಟ್ ಪಾಡೊಂದು ಟ್ರೈ ಮಲ್ಪೇರು ಅದಾಗ ಗಾಯ ಬರಪುಂಡು ಚಿಮ್ನೆಣ್ಣೆ ಬರಪಾಡಂಬೇರು ಇದ್ರ ಪೋಪು ಜವು ಚಿಮ್ನೆಣ್ಣೆ ಒಂದು ಬರ ಟಿನ್ನರ್ ಪಾಡಂಬೇರು ಅಂಚ
ಓಕೆ ವೀಕ್ಷಕರೇ, ಪಿಲಿ ನಾಲಿಕೆ ತುಯ್ಯರು, ಪಿಲಿ ವೇಷ ತುಯ್ಯರು, ಪಿಲಿ ವೇಷ ಪಾಡೋಡು ದುಂಬು ದಾದಪುರ ಕೆಲಸ ಎತ್ತಿನ ಏತುಪುರ ಬಂಗ ಎತ್ತಿನ ಪೂರ ತುಯ್ಯರು. ಸೊ ತುಳುನಾಡದ ಒಂಜಿ ಕಲ್ಚರ್ ಪನೊಲಿ ಒಂಜಿ ಪಿಲಿ ವೇಷ ಅವಿನ ಎಂಚ ಒರ್ಪಾವಡು ಪಂದ್ಲ ನಿಕಲೆ ಗೊತ್ತಾಂಡು ನನ್ನ ದುಂಬುಗ್ಲ ಈ ಪಿಲಿ ವೇಷ ನಿಂಕಲು ಒರ್ಪಾವಡು ಪಂಪಿನ ಒಂಜಿ ನೆಟ್ಟಿಡು ಈ ಒಂಜಿ ಕಾರ್ಯಕ್ರಮ. ಸೊ ಇಂಚ ಈತೆ ಪನೊಂದು ಈ ಒಂದು ಕಾರ್ಯಕ್ರಮವನ್ನು ಮುಗಿತೊಂದುಲ್ಲೆ. ನಿರಂತರ ಸುದ್ದಿ ಬೊಕ್ಕ ಮನೋರಂಜನೆಗೆ ತೂವೊಂದುಪ್ಲೆ ಸ್ಪಂದನ.